ಎನ್ನ ಆ್ಯಕ್ಚುಲಿ ಈತು ಮೋನೆ ಕಟ್ಟಾತನ ಮೂಲ ಈತು ಮಲ್ಲುಂಡು ಮೈಕಂದು. ಓಕೆ, ತೆಲಿಪೊಡಿಗೆ ತೆಲ್ತುಂಡ ಆರೋಗ್ಯಕ್ಕೆ ಭಾರಿ ಎಡ್ಡೆಗೆ ನೆತೊಡಿಗೆ ತಾಟಿಲ ಬುಟ್ಟು ಅಂದನ ಬರ್ಪುನ ಸೀಕಲ್ ಮಾತ ಕಮ್ಮಿ ಆಪಾಗ ಇಂದು ವೈಜ್ಞಾನಿಕವಾದ ಪ್ರೂವ್ ಆತಿ ನಾವು. ಅಂಜ ತೆಲಿಪುಲೆ ತಾಟಿ ಬುಟ್ಲೆ ಆರೋಗ್ಯವಂತರಾದ ಪುಲೆ ಬನ್ಪಿನ ಪಾತೆರ ಬನೊಂದು ಹಾಸ್ಯ ಕಾರ್ಯಕ್ರಮದಂಚಿ ಬರಂದುಲೆ. ಇತ್ತ ದಿನ ನಮ್ಮ ಇತ್ತಿನೇಕ ಮಾತೆಕಲ ಕಾಸು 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 ಬಂದು ಕಟ್ಟೊಂದೇ ಪೋವೊಂದುಲ್ಲ. ನಂಗೆ ಧರ್ಮಗ ದಿಕ್ಕುನು ಕೆಲವು ಮಾತ್ರೆ ಐಟ್ ನೆರಡೆ ಬುಲಿಪುನ ತೆಲಿಪುನ ಇಂದು ಮಾತ್ರೆ ಒರಿ ನಿಂತೇನೆ. ಅವು ಫ್ರೀ ಆದ ದಿಕ್ಕುನು ನಂಗೆ ಯಾಪಲ್ಲ. ಎನ್ನುಲೆ ನನ್ನ ದುಂಬಾಗ ಮಿನಿ ತೆಲಿಪುನೇಕಲ ಮಿನಿ ಕಾಸು ಕೊರ್ರೆ ತಿಕ್ಕಂಡ ನರಮನಿ ತೆಲಿಪುನ ಸ್ಟೈಲ್ ಎಂಚೆ ಅದು ಬೋನ್ ಅವು ಪಂಡದ ಪ್ರಯೋಜನ ಸಿತ್ತೆಂಚ ತೆಲ್ತೊಂದುಲ್ಲನ ಅಂಚನೆ ದುಂಬಾಗ ಒಂಜಿ ಕಿಟ್ಟು ಕೊರ್ಪೇರು ಬಾಡಿಗೆ ಇಂಚೆ ಐಕೊಂಜಿ ಒಂಜಿ ವಯರ್ ಮಾತ ಒಪ್ಪುಂಡು ಯಾಪ ಮಾತ ತೆಲಿಪೋನ ಅಪ್ಪ ಇಟ್ಟು ಕರೆನ್ಸಿ ಕಟ್ಟಾಪುಂಡು ಯಾಪ ಇಟ್ಟು ಕರೆನ್ಸಿ ಖಾಲಿ ಆಪುಂಡ ಅಪ್ಪ ಬಿಕ್ಕುಂಡಲ್ಲ ತೆಲಿಪೇರೆ ಅಪ್ಪುಜಿ ಅಂಚಿನೊಂಜಿ ವ್ಯವಸ್ಥೆ ಮಿನಿ ಮಲ್ತು ಕೊರುವೇರು. ಒಂಜಿ ವೇಳೆ ಅಂಚ ಮಿನಿ ಇತ್ತು ಮಾತಿರ್ನಲ್ಲ ಲೆಕ್ಕಾಚಾರದ ತಿಳಿಕೆ 5 ರೂಪಾಯಿದ ತಿಳಿಕೆ 5 ರೂಪಾಯಿ ಕಟ್ಟಾನ್ ಮಾರೆ ಮಾತ ಲೆಕ್ಕಾಚಾರದ ನರಮಣಿ ಏರ್ಲ ತೆಲಿಪಂದೆ ಸಾಧಿನ ಮಿನಿ ಫೋನ್ ನಿತ್ತಡ ఆయన ಉಂತಾದಿದ್ದು ಬಿರ ಕೇಂದ್ರ ನಾನು ತೆಲಿ ಪೂಜಾರು ಕರೆನ್ಸಿ ಇಚ್ಚೋಡು ಒಂಜಿ ಕೊಡು ಒಂಜಿ ಅಪ್ಪ ಒಂಜಿ ಬಾಲೆಗೆ ಸಮ ಹಾಕೊಂದುಂಡು ಥಕ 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 ಏ ದಾಯ ಹಾಕೊಂದಿಲ್ಲ ಅದು ಆಯ್ ತಿಕ್ಕಿನೇಕ್ ಪತ್ತಿನೇಕ್ ಮಾತ ತೆಲಿಪುನು ಕಾಸಿ ಏರಿ ఆయన ಅಮ್ಮೆ ಕೊರ್ಪೇನ. ಸದ್ಯ ನಮ್ಮ ಆದಿ ನಟಿಜ್ಜ ಅಂಚಾದ ಬಂಜಿ ನಿಲಿಕೆ ತೆಲಿಪುಗ ತಾಟಿ ಬೊಟ್ಟುಗ ಆರೋಗ್ಯವಂತರಾದ ಪುಗ ಬನ್ಪಿನ ಪಾತೆರ ಬನೊಂದು ಹಾಸ್ಯ ಮಿಮಿಕ್ರಿದಂಚಿ ಬರೊಂದುಲ್ಲ. ಹಾಸ್ಯ ಅಂದ ಬನ್ನಾಗ ಸುರುಕು ನಮ್ಮ ನೆನೆಪಾಪುನ ಹೆಂಗೆ ಪುಂಜೋಲ್ಲ ಐಟ್ಲ ಮದ್ಮ್ಯಾತಿ ನಕಲು ಓಲ್ಲ ಒಂಜಿ ಕೊಡು ತಿಕ್ಕೊಂಡೇರು ಬಂದಾಂಡ ಅಕಲ್ನ ಬೇತೆ ಬೇತೆ ವಿಷಯದ ನಡುಟ ಅಕಲ್ನ ಕಂಡನ ಬಗ್ಗೆ ಒಂಜಿ ರಡ್ಡು ವಿಷಯ ಬರ್ಪುಂಡೆ ಪಾತೆರ. ಅವರವ್ರು ಎಂಚಪುಂಡು ಬಂಡ ಕಂಡನಾಗ ನೆರ್ಪುನ ಕಂಡನ ಪುಗಾರ್ನ ಎಂಚಿನಂದೆ ಗೊತ್ತಾಗುದು. ಅವು ಎಂಚ ಬಂಡ ಏನೊಂಜಿ ಕಂಡನಿ ಏದೋ ಪಾಪ ಬಂಡ ರಾತ್ರಿ ಇಲ್ಲಡೆ ಬತ್ತೇರು ವನಸ್ ಮಂತೇರು ನಾಯ್ದ ಲೆಕ್ಕ ಜೆತ್ತೇರು ನೆರ್ನ ಪುಗಾರ್ನ ಆತೋರ್ತೆನ ಪಿರೋತಿಲ್ಲ ಬಂಡೆ ಸುರಾನ್ ಬಾಲ್ ಆರ್ ಲಂಚಿನೇ ಯಾ ಹೊರ ಹೊರ ದಾಲ ಪಂಡುಂಡತ ಮಂಗಲಕನೆ ಮಲ್ಪುನು ನೆರ್ಪುನ ಪುಗಾರ್ನ ಅಂದೆ ಗೊತ್ತಾಪುಜಿ. ಇಂಚೊಪ್ಪುನಗರ ಅಡ್ಡು ಬೇತೆ ಬೇತೆ ಇಲ್ಲದ ಮರ್ಮಲಲ್ಲ ಒಂಜಿ ಕೊಟ್ಟು ಸೇರುಂಡೇರು ಐಟ್ಲ ಒಂಜಿ ಮರ್ಮಲ್ನ ಮಾಮಿ ತೀರ್ಬೋತು ಆ ಖುಷಿ ನೋಡ್ತಿ ಪಿರೋರ್ತಿಡ ಪನ್ನೀರ ಸುರು ಮಲ್ತಲ್ಲ ರಡ್ಜನ ತಿಕ್ಕೊಂಡೇರು ಪಾತಾರೆ ಕತೆ ಸುರಾಣ್. ಬೊಕ ಎಂಚೊಲ್ಲಯ್ಯ ಯಾನ್ ತೊಂದರಜ್ಜಿ ಮಾರದಿ ಸೌಖ್ಯ ಯಾನ್ಲ ತೊಂದರಜ್ಜಿ ನೀಕೊಂಜಿ ವಿಷಯ ಗೊತ್ತುಂಡ ಎಂಚಿನ ಎನ್ನ ಮಾಮಿ ತೀರ್ಪೋಯಿನತೆಯ ಚಾನ್ಸ್ ಮಾರೈದಿ ಎಂಚ ತೀರ್ಪೋಯಿನ ಎಂಚ ಆರು ಇಲ್ಲದಿದ್ರದ ಗುವೇಲ್ಗಲಾಗಿದೆ ಸುಸೈಡ್ ಮಲ್ತೊನ್ಯ ಚಾನ್ಸ್ ನಿನ್ನ ಎಂಕ್ಲಿ ನಡ್ತುಲಗೆ ಮಾಮಿಲೊಲ್ಲಿರು ಗುವೆಲ್ಲುಂಡು ದಾದ ಪ್ರಯೋಜನ ಐಕಿ ಮರ್ಮಲ್ ಮಾಮಿಲ ಗುವೆಲ್ಲೆತ್ತಿನ ಯಾವುಜಿ ಒಂತೆ ನಮ್ಮ ಪ್ರಯತ್ನಲ ಬೋಡು ನೂಕುದು ವಾರಿನ. Thank you. ಇದ ದಿನ ಬೋಯ್ಲಗನೆ ನಂಗೆ ಹೊಸ ಹೊಸ ಪದ್ಯಲು ಮಾತ ಕೇನೆರದಿಕ್ವ ದುಂಬುದ ಮಾತ ಲಿರಿಕ್ಸ್ಲು ಮಾತ ಎಂಚೆತ್ತ ಬಂಡವು ಪನ್ನಾಗ ನೆಂಜಿ ಅವೇ ಒಂಜಿ ರಾಗ ಸಾಣ ಇತ್ತದ ಪದ್ಯಲು ಎಂಚಿನ ಪನ್ಪೇರಿಂದ ಅರ್ಥ ಆಪುಜಿ ನಂಗೆ ಅಂಚೆ ಅದು ಐಕೆ ಒಂಜೊಂಜಿ ಲಿರಿಕ್ಸ್ಲೇನು ಮಾತ ಕಟ್ಟೊಂದು ಪೋಪನಮ್ಮ ಕೆಲವರಿಗೆ ಅರ್ಥನ ಆಪುಜಿ ಅವು ಕೇನ್ನಾಗಲ ಗೊತ್ತಾಪುಜಿ ಎಂಚಿನ ಜನವರಿ ದೋಸ್ತಿತ್ತೆ ಆಯ ಒಂಜಿ ಹಿಂದಿ ಪದ್ಯನ ಆಯನಾತಿಗೆ ಕುಲೊಂದು ಎಂಚಿನ ಪನೊಂದಿತ್ತೆ ಅವು ಎಂಕ್ ಇಂಚಕ್ಕೆ ಏನಂತ ನಾವು ಆಯನಾತಿಗೆ ಒಂಜಿ ಮರ ತೋಂದಿತ್ತೆ ಪನೊಂದಿತ್ತೆ ಲಚಿಕೆ ಸೆ ಮಚಿಕೆ ಸೆ ಗೋನಿ ತುಮಾರಾ ದಾದಮೆ ಗೋನಿ ತುಮಾರಾ ಗೋನಿಡು ಜಿಂಜ ದಕ್ಕ ಉಡ ಸೌ ಪದ್ಯದ ಲಿರಿಕ್ಸ್ ಎಂಚಿನ ಆಗ ಅರ್ಥಾತಿನ ಎಂಚಿನ ದಾದಾ ದಾತು ಕೆಲವು ಅಂಚನೆಂಡು ಪಿರೊಂಜಿ ಪದ್ಯ ಇತ್ತು ನಾವು ಸರಕ ವೆಚ್ಚರಿಕೆ ತಮಿಳು ಪದ್ಯ ಆಂಡ್ ಅವನ ಅಂಕ್ ಲಿರಿಕ್ಸ್ ಅರ್ಥನೇ ಆಪುಜಿ ನಮ್ಮ ಅವೇನು ಎಂಚಿನ ಒನ್ ಪೈ ಎಂಕಲ್ ಪೈ ಫಿರೋರಿ ಪನೊಂತೇವೇನು ಸರಕ ವೆಚ್ಚರಿಕೆ ಸರಕ ವೆಚ್ಚರಿಕೆ ಮರಾಠ ಗುಲ್ದು ಕಪ್ಪು ಕಕ್ಕೆ ಬುರ್ಕ ಉರ್ಚಿರಿಕೆ ಆಗಲೇ ಗೊತ್ತಾಯ್ನ ಲಿರಿಕ್ಸ್ ಮಾತ ಪನೊಂದು ಪೋಪೇರು ಇದು ನಮ್ಮಲ್ಲೆತ್ತು ಎಂಕುಲೊಂಜಿ ಅಂಚೆನ ಕೆಲವು ಲಿರಿಕ್ಸ್ ಇಂಚೆನೆ ಚೇಂಜ್ ಮಲ್ತೊಂದು ಪೋಂಡೆ ಎಂಚೆ ಆವೊಂದು ಐಕೆ ಒಂಜಿ ಲಿರಿಕ್ಸ್ ಮಲ್ತೊಂದು ಪೋಯ ಆಸೆಯ ಭಾವ ಒಂದು ಕನ್ನಡದ ಪದ್ದ ಆಸೆಯ ಭಾವ ಒಲವಿನ ಜೀವ ಒಂದಾಗಿ ಬಂದಿದೆ ಅವೇ ನಮ್ಮ ತುಳುಟು ಮಲ್ತಡೆ ಎಂಚ ಒಂದು ಆಶನ ಬಾವೆ ಪರಿಯರೆ ಪೋವೆ ಏರಾಂಡ ಉಂತಲೆ ಆಯನನ್ನ ಪರ್ದು ಬತದು ಗಲಟೆ ಮೂಲು ಮಲ್ಪುವೆ ಆಶನ ಬಾವೆ ಪರಿಯರೆ ಪೋವೆ ಏರಾಂಡ ಉಂತಲೆ. Thank you. ಸಾಮಾನ್ಯವಾದ ಈ ಕಂಡನಿ ಬಡಿದಿನ ಗಲಾಟೆ ಒಂಜಿ ಪದ್ಯ ಉಂಡು ಆಂಜೋಲಿ ಏಪಲ ನಾರ್ಮಲಿ ಆದೊಂಜಿ ಬಯ್ಯದ ಪೂರ್ತುಗು ಬಿದೈ ಪೋಪೇರು ಆಕಲ ಎಂಚೆಂಚಿನ ಮಾತ ಒಂದು ಕೆಲವರು ದೋಸೆಲಡೆ ಪಾತೆರ್ರೆ ಕೆಲವರು ಕುಲ್ದು ಪಾತೆರ್ರೆ ಇಂಚಿನ ಬೇತೆ ಬೇತೆ ಬೇಲೆ ಮಾತ ಒಪ್ಪುಂಡು ಎಂಚೊಪ್ಪುನ ಒಂಜಿ ಬಯ್ಯದ ಪೊರ್ತು ಬೊಡೆದೆಲ್ಲೇನ ಕೋಲ್ ಒಂಜಿ ಕಂಡನೆ ಬರ್ಪುಂಡಿ ಎಂಚಿನಾಂಡಲು ಒಂಜಿ ಕಲ್ಲೆ ಇನ್ನು ಪಾರ್ಸೆಲ್ ಬನ್ನಾಗ ಎಂಚಿನಾಂಡ್ಲ ಕಲ್ಲೆ ಕಾಲಿ ಕೈಟ್ ಬರ್ರೆ ಜಿಲ್ಲ ಇಂಚೊಪ್ಪುನ ಒಂಜಿ ಬೊಡೆದಿ ಕಂಡನೆ ಕಾಲ್ ಮನ್ಪಲ್ ಅವು ಪದಟೆ ಎಂಚೆ ಪೋಪುಂಡು ವರ ಬಲೆ ಬೇಗ ಬಲೆ ವನಸ್ಗ್ ಕಜಿಪುದಲ ಪತೊಂಬಲೆ ಕಜಿಪುದಲ ಪತೊಂಬಲೆ ಕಂಡನೆ ಬೆಚ್ಚಾಪುಂಡು ಮೊಲ್ಲ ದಿನೋಲೊಂಜಿ ಮುಗಿಯರೆಜ್ಜಿ ಮಾರೆ ಒಂಜಿ ಪಿದೈ ಬರ್ರೆಜ್ಜಿ ಸುರಾದಾನ್ ಮೊಲ್ಲ ಆನಿ ಬೆಚ್ಚಾಪುಂಡು ಜೋರುಡೆ ಒಂಚುರು ಗಂಜಿ ಕೆಂಜೆಕೋ ಬಿಂಬುಲಿ ದುಪ್ಪಡ್ಡುಲ್ಲ ಪೋ ಕನೆಯರದಾಲ ಬೊಲ್ಲೆ ಬೋಡೆ ಪಂಡಿನೇನು ಕೊರಿಯರದಾಲ ಕಾಸು ಬೋಡೆ ಹೋ ಬೊಡೆದಿ ಗೊತ್ತುಂಡು ಮೇರೆ ತಿಕ್ಕಿನೇಕ ಮಾತೇಕಲ ಕಾಸುಂಡು ಯಾನು ಪಂಡೆಡ ಕಾಸಿಜ್ಜಿ I call ಪನ್ಪಾಲ್ ವರ ಕುಲ್ಲೆ ಇರು ಪನ್ಪಿನ್ ಸುಲ್ಲೆ ಕರ್ಬ ಮಾರು ದಾಂಡ ಕಜೀಪ್ ಕಲ್ಲೆ ಕರ್ಬ ಮಾರು ದಾಂಡ ಕಜೀಪ್ ಕಲ್ಲೆ. Thank you. ಆಸೆದ ದುಮ್ಮದ ಬಾಗುವ ವರ್ಗ ಇತ್ತ ದಿನ ನರಮನೆಯಾಗ ಏರೆಗಲ ಪುರುಸೋತೆ ಇಜ್ಜಿ ಏತ ಪುರುಸೋತು ಇಜ್ಜಿ ಬಂಡ ನರಮನೆ ಮೆಸೇಜ್ ಮನ್ಪುನಲ ಮಾತ ಶಾರ್ಟ್ ಕಟ್ ಆದ ಬೋತು ಆ ನಮ್ನೆದ ಪುರುಸೋತು ಪಾತೆರ್ನಲ ಶಾರ್ಟ್ ಕಟ್ ಆದ ಮೆಸೇಜ್ ಶಾರ್ಟ್ ಕಟ್ ಆಂಡಲ ಮಲ್ಲಜ್ಜಿ ಪಾತೆರ್ನ ಶಾರ್ಟ್ ಕಟ್ ಆಂಡ ಎಂಚೆಂಚಿನ ಆದ ಪೋಪುಂಡವು ಅವು ಪಂಡದ ಪ್ರಯೋಜನ ಹೆಚ್ಚಿ ಅಂಚನೆ ಆತನ ದುಂಬು ಮಾತ ಪುಲಿ ಪುದರಿತನ ಜಯಪ್ರಕಾಶ್ ಪುದರಿತನ ದುಂಬು ಫುಲ್ ಪುದರ್ಲಿತ್ತಂತೇರು ಐಡ್ದ ಬೊಕ್ಕ ಜಯ ಅಂಡ್ ಇತ್ತೆ ಜೆ ಪಿ ಆತನ ಪುದರ್ ಕೃಷ್ಣ ಪ್ರಸಾದ್ ಇತ್ತಿನ ಮಾತ ಕೆ ಪಿ ಆತನ ಬಸ್ತ ಪುದರ್ಲ ಮಾತ ಚೇಂಜ್ ಆತನ ಮಾತ ಶಾರ್ಟ್ ಕಟ್ ಶಾರ್ಟ್ ಕಟ್ ಬೈದನು ಊರುಡೊಂಜಿ ಬಸ್ಸಿತ ಪುದರಿತ್ತನ ಅಂಬಿಕಾ ಶೋಕದ ಪುದರ್ ಬಸ್ ಸ್ಟ್ಯಾಂಡ್ ಅಂತ ಒಂದು ಐತ ಬಗ್ಗೆ ಪಾತೆರನ ಅಂಬಿ ಬತ್ತಂಡ ಅಂಬಿ ಬೈಜ್ಜ ಯಾನ್ ಕೋಡೆ ಅಂಬಿಡಿ ಬತ್ತೆ ಅಂಬಿಡಿ ಫುಲ್ಲು ರಷ್ಯಾ ಎಂಚಿನ ಅಂಬಿಡಿ ಕಾರ್ದಿಯರ ಜಾಗೆ ಜಿತ್ತೆ ಎಂಚಿನ ಈ ದೂರಡ್ ಕೇನ್ನಾಗೆ ನೋಡು ಅಂಬಿದ ವಿಷಯ ಪಾತಿರೋದಲ್ಲಿ ಹಾಂ ಹಾಂ ಒಂದು ಬಸ್ತ ವಿಷಯ ಎಂಚಿನ ಶಾರ್ಟ್ ಕಟ್ಟಲ್ಲಿ ಮಾತ ಎಂಚೆಂಚಿನ ಅರ್ಥ ಕೊರ್ಪ ನಂಗೆ ದುಂಬು ಮಾತನಿಗಳು ಶಾಲೆದ ಪುದರ್ದುಲೆ ದಕ್ಷಿಣ ಕನ್ನಡ ಜಿಲ್ಲಾ ಹಿರಿಯ ಪ್ರಾಥಮಿಕ ಶಾಲೆ ಈತು ಮಲ್ಲ ಬೋರ್ಡು ಬರೇರೆ ಕಲ್ಲರಾತು ಬೊಡಿತನು ತಗಡ್ಲಾತು ಮಲ್ಲ ಬೋರ್ಡು ದಿಯರ ಜಾಗೆಲಾತು ಮಲ್ಲ ಬೋರ್ಡು ಇತ್ತೆ ಅಂಚತ್ ಶಾರ್ಟ್ ಕಟ್ ದಾಕಾ ಜೀಪ ಹಿಬ್ರ ಶಾಲೆ ಮುಗಿನ್ K S R T C ಲಂಚನ್ ಮಾತ ಶಾರ್ಟ್ ಕಟ್ ಆದ ಎಲ್ಲಿಲ್ಲೇನೆ ಯಾವೊಂದಿಲ್ಲ ನರಮನಿಲಾತ ಎಲ್ಲಿಲ್ಲಿ ಯಾವೊಂದಿಲ್ಲ ದುಂಬು ಮಾತ ಶಾಲೆಡ್ ಬೋನ ಮಲಮಲ್ಲ ಜೋಕುಲು ಇತ್ತೀನಿ ತಿಲ್ಲಿಲ್ಲೇ ಜೋಕುಲು ಕೇನ್ನಾಗ ಕಾಲೇಜ್ ಇಂದ ಒನ್ ಪೇರು ನಂಗೆ ಮಾತ ಶಾರ್ಟ್ ಕಟ್ಗೆ ಸೊ ಇಂಚಿನ ವಿಷಯ ನೀದಿಂದಾಣ ದುಂಬು ನಮಸ್ಕಾರ ಅಂತುಲೆ ನಮಸ್ಕಾರ ಬಣ್ಣ ದುಂಬೆಂಚ ರಡ್ಡು ಗೈಡ್ ನಮಸ್ಕಾರ ಹಾಕಿದೆ ಎಂಚೊಲ್ಲಾರು ಮಾತ ಪಾತೇರ್ನ ಪುರುಸೋತಿತ್ತು ಐದು ಪಕ್ಕ ನಮಸ್ಕಾರ ಯಾಪ ಮಿತ್ತು ಬೋತುನು ಗೊತ್ತಿಜ್ಜಿ ಇತ್ತೆ ಅಂಚತ್ತು ನಮಸ್ಕಾರ ಎಲ್ಲ ಬರ್ಪೆಲ್ಲ ರಡ್ಲ ಒಟ್ಟಿಗೆ ಶಾರ್ಟ್ ಕಟ್ ಕಾಲಿತೆ ಸೀದ ಪೋಪುನೆ ಅವಲ ಕಾರ್ ಬೈಕ್ ಹಿಡಿತನ ಪಂಡದ ಪ್ರಯೋಜನ ಅಜ್ಜಿ ಕಾಲಿತೆ ಟೀ ಹಾಂ ನಾನಿದ ನಮಸ್ಕಾರ ಒಂತೆ ಗುರ್ತದ ಕುಲ ಜಾಸ್ತಿ ಅನ್ನ ಟೀ ಅಂಚ ಅವ್ ರೆಸ್ಪೆಕ್ಟ್ ಒಂದು ಮಲ್ಲ ಜನ ಅಂದಂಡ ಹಾರ್ನ್ ಜಾಸ್ತಿ ಇಪ್ಪುಂಡು ಈ ಚಿನ್ನ ಎಲ್ಲಿ ಹಾರ್ನ್ ಐಟೆ ಡಿಸೈಡ್ ಮಲ್ಪುಂಡು ನಮ್ಮ ಒಂದು ಇದು ಮಲ್ಲ ಐಡ್ದು ಬೊಕ್ಕ ದುಂಬು ಮಾತ ಸಾಮಾನ್ಯವಾದ ಒಂಜಿ ಕಾಂಡೆ ದಿಕ್ಕಲೆ ನರಮಣಿ ಪಾತೆರ್ನ ಕ್ರಮ ಇತ್ತನ ಚಾ ಪರಿಯರ ಇಲ್ಲಡೆಂಚೊಲ್ಲಿರು ದಾದ ಕತೆ ಅಂತ ಇತ್ತೆ ಅಂಚತ್ ಕಾಂಡೆ ತಿಕ್ಕಲೆ ಶಾರ್ಟ್ ಕಟ್ ಪರಿಯರ ಎಂಚಿನ ಮಧ್ಯಾಹ್ನ ತಿಕ್ಕಲೆ ಮಲ್ತಾರ ಎಂಚಿನ ಬಯ್ಯಾನಗ ತಿಕ್ಕಲೆ ಕಾಲ್ ಬರ್ಪುಂಡು ಕುಲ್ಲುಗನ ಓಲ್ ಕುಲ್ದಾರು ಶಾರ್ಟ್ ಕಟ್ ಮಾತಲ್ಲ ಶಾರ್ಟ್ ಕಟ್ ಸ್ವಾತಂತ್ರ್ಯ ದಿನಾಚರಣೆಗೆ ದುಂಬು ಓಲು ಸ್ವಾತಂತ್ರ್ಯ ದಿನಾಚರಣೆ ಎಂಚಿನ ಮಾತಕ್ಕೆ ಒಂದು ಇರ್ತೆ ಅಂಚತ್ ಒಯ್ತಾರ ಎಂಚಿನ ಬುಡ್ಪಾದು ಬನೋಡತ್ತ ನಾಗರ ಪಂಚಮಿಗೆ ಅವಲೋಲು ಪೇರು ಮೈ ಬೇರೆ ಬೋಪೇರು ಇತ್ತೆ ಅಂಚತ್ ಶಾರ್ಟ್ ಕಟ್ ಮೈತಾರ ಎಂಚಿನ ಯಾನ್ ಮೈತೆ ಬುಡಿಜೋಗ್ಲಿನ ಮೈ ಬೇರೆ ಕಡೆ ಬುಡ್ದೆ ಮಾತಲ್ಲ ಶಾರ್ಟ್ ಕಟ್ ಆದ್ಬೋದು ಇಂಜಿನ ಶಾರ್ಟ್ ಕಟ್ಟದ ನಡುಟೆ ಎಂಕೊಂಜಿ ದಿನ ದಿಕ್ಕಿನೊಂಜಿ ಫ್ಯಾಮಿಲಿ ಕಂಡ ನಿಂಬುಡದಿ ಬಾಲೆ ಆಗಲು ಒಂಜಿ ಓ ಶೂಟಿಂಗ್ದ ಟೈಮ್ ಇಡು ತಿಕ್ಕೇರು ಎಂಕ ತಿಕ್ಕೇರುಗಳು ಎಂಡ ಬತ್ತು ಪಾತೇರು ಅಕಲು ಶಾರ್ಟ್ ಕಟ್ಟಡೆ ಪಾತೇರು ನಾಕಲು ಎಂಡ ದಿಕ್ಕದಾಕಲು ಬತ್ತದೇನೋ ಗುರ್ತ ದಿಕ್ಕನು ಸೀದ ಬತ್ತೀರು ಈರು ಪಿ ಪಿ ಅತ್ತೆ ಬಂಡೇರು ರಂಗ ಫಿಲ್ಮ್ ಒಂಜಿ ಪಿ ಪಿನ ಕ್ಯಾರೆಕ್ಟರ್ನಲ್ಲಿ ಇದ್ದ ಪಿ ಪಿ ಅತ್ತೆ ಬಂಡೇರು ಅಂದು ಬಂಡೆ ಇನ್ನು ಶಾರ್ಟ್ ಕಟ್ಟಡೆ ಪಾತೇರು ನಾ ಫ್ಯಾಮಿಲಿ ತೆಗೆದು ಕಂಡನಿ ಸುರು ಮಲ್ತೇರು ಸುರುಕು ಯಾನೀರ್ನ ತೂತೆ ಬಂಡೇರು ಒಂಚೂರು ಪೋಡಿಗೆ ದಾದಾ ಅಂದ್ ಪಂಡಿಜಿ ಅರ್ನಾಂಡ್ ಬೊಡೆದಿ ಸುರು ಮಲ್ತೀರಿ ಆರು ಸುರು ಮಲ್ತೀರಿ ಯಾನ್ ಮಾತ್ರ ತನ್ನ ಬೊಡೆದಿಲ್ಲ ತೂತಲ್ ಬಂಡಿ ಇತ್ತು ಅಂತೆ ಬೋಡಿಗೆ ಜಾಸ್ತಿ ಅಂದ ಬೊಡೆದಿ ಸುರು ಮಾಡ್ತೇನೆ ಯಾಲ ಇರ್ನ ತೂತೆ ಎಂಚಿನೆಯವು ಎಂಕ್ ಇರ್ನ ಬಣ್ಣ ಭಾರಿ ಇಷ್ಟ ಎನ್ನ ಮಗಕ್ಕೆ ಇರ್ನ ಬಣ್ಣ ಭಾರಿ ಇಷ್ಟ ಆ ಯಾಪಲ ತೂವಂದ ಜೆಪ್ಪುನೆ ಇಜ್ಜಿ ಎಂಚಿನ ಅಂದ ಕಡೆ ಮುಟ್ಟಲ ಗೊತ್ತಿಜ್ಜಿ Thank you. ಹಾಸ್ಯದ ದುಮುದ ಭಾಗ ಬರಂದುಲೆ ಇತ್ತ ದಿನ ದಿನ ಬೋಯ್ಲಕನೆ ನರಮನ್ಯಾಗ ಹೊಸ ಹೊಸ ಫುಡ್ಡುಲು ಬರ ಸುರಾತ ಟಿವಿ ತೂನ ಗೊತ್ತಾಪನು ಪಿಜ್ಜಾಗೆ ಬರ್ಗರ್ಗೆ ಅವುಗೆ ಅಂದುಗೆ ಒಂಜಿ ರಾಶಿ ಉಂಡು. ಈ ಹೊಸ ಹೊಸ ಫುಡ್ ದೊಟ್ಟಿಗೆ ನರಮನ್ಯಾಗ ಹೊಸ ಹೊಸ ಸೀಕಲು ಬರ ಸುರಾತ, ಹೊಸ ಹೊಸ ಸೀಕಲೆ ಪಿರ ಹೊಸ ಹೊಸ ಮರ್ದಲು ಬರ ಸುರಾತ, ಹೊಸ ಹೊಸ ಮರ್ದೊಟ್ಟಿಗೆ ಹೊಸ ಹೊಸ ವ್ಯಾಯಾಮ ಅಲ್ಲ. ದುಂಬು ನರಮನ್ಯಾಗ ಒಂಜೇ ವ್ಯಾಯಾಮ ಇತ್ತೀನಿ, ಇತ್ತೆ ಅಂಚತ್ತು ವ್ಯಾಯಾಮ ಒಂಜಿ ರಾಶಿ ಇಲ್ಲ. ಕೈಗೆ ಬೇತೆ, ಕಾರ್ಗೆ ಬೇತೆ, ಉಗುರ್ಗೆ ಬೇತೆ, ಬಿರೆಲ್ಗೆ ಬೇತೆ, ಮಂಡೆಗೆ ಬೇತೆ, ಕುಜಾಲ್ಗಲುಂಡು. ಹೆಂಗೆ ಅಂಚನೆ ಬಂಡಿರು ಎನ್ನ ಕುಜಾಲ್ ತಾಲಿನ ಅಂಚೆನೆ ಎಂಡ ಬಂಡಿರು ಕುಜಾಲ್ ತಾಲ ಒಂಜಿ ಇತ್ತು ಐಗೆ ಬಂಡಿರು ಐಕ್ಲು ಒಂಜಿ ಎಕ್ಸೈಸ್ ಉಂಡು ಬಂಡಿರು ಹೆಚ್ಚಿನ ಮಾರ ಹೋಗಿ ದಾಲಜ್ಜಿ ಉಗುರು ನಿಂಚೆ ಇಂಚೆ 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 ಉರ್ದು ಒಂದು ಇತ್ತು ನಾಂಡು ಯಾನ್ ಫಸ್ಟ್ ಟೈಮ್ಗೆ ಏನು ಅಪ್ಪಾಗ ಇತ್ತ ಸರಿ ಯಾವ ಬಂದು ಉಗುರು ನುರ್ದಿ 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 ನುರ್ದಿನಿ ಉಗುರ್ಲ ತರೈನಿ ಕುಜಲ್ಲ ಪೋಯಿನಿ ರಡ್ಡಲೆಜ್ಜಿ ಎಂಕ್ ಎನ್ನ ಆನಗ ಏತು ಬೇಜಾರಾಂಡ ಅಂಚಿನ ಒಂಜಿ ಜನ ತೂನ ಬೇಜಾರಾಯಿನಿ. ಕದ್ರಿ ಪಾರ್ಕ್ ಒಂಜಿ ಜನ ಕದ್ರಿ ಪಾರ್ಕ್ ದಿಡೇಟ್ ನಾಳೆ ಬಿದಾಯಿ ಬಾರ್ದು ಒಂಜಿ ಬಲ್ಲೆ ದಿಡೇಟ್ ನಾಳೆ ಬಿದಾಯಿ ಬಾರ್ದು ಮತ್ತೊಂದು లేదు ಹೆಂಗೆ ಗೊತ್ತ ಅಂದು ಎನ್ನ ಲೆಕ್ಕನಿ ಏರ ಕಡ ಬಿಡ್ತೀನಿ ಮೇರೇನು ಸಿಯಾನ್ ಮನಿತ್ತಿಜಿ ಅಂಡ ಆರ್ ದಾಯ ಪಂಡ ಅಲ್ಪ ಮಲ್ಪುಂಡು ಪಂಡ ಇಲ್ಲಡವೇನು ಮಾತ ಮನ್ ಬೇರೆ ಬಿಡುಪು ಬೊಡೇದಿ ಜಾಮನೆ ಜೋಕುಲು ಮಾತ ಪೋಡಿವೆ ರೈಕ್ ಮೊಗಲು ಪಾರ್ಕ್ ಮಾತ ಏರೇರೇನು ಮಾತ ಪೋಡಿ ಕಟ್ಟವನ್ ಮೊಗಲು ದಾಂಡ ರೀಸೆಂಟ್ಲಿ ನಮ್ಮ ದೇಶಡ್ ಸೆಲೆಬ್ರೇಟ್ ಮಲ್ತೊಂದುಲ ನಮ್ಮ international yoga day yoga day yoga day. So ಅಂಚನೆ ಎಂಕುಲ್ಲ ಒಂಜಿ ಯೋಗ ಡೇ ಮಲ್ಪೆರೆ ಬಿದಾಡ್ನಿ ಒಂಜಿ 10 15 ಜನ ಬಾರಿ ಒಂಜಿ ಎಡ್ಡೆ ಯೋಗ ಡೇ ಸ್ಟ್ರಿಕ್ಟ್ the ಯೋಗಾಸನದ ಮಾಸ್ಟರ್ ಸೈಲೆಂಟ್ ದ ಜಾಗೆ ಯೋಗಾಸನ ಮತ ಮಲ್ತ ಸುಲಭೆಜ್ಜೆ ವಾನಿಯೇ ಗೊತ್ತಾಯಿನ ಹೆಂಗೆ ಬಾರಿ ಬಂಗತ್ತಿನು ಸೂನಗ ಸುಲಭ ತೋಜುನು ಅಂಡ ಕೈಕಾರು ಒಂಜೊಂಜಿ ಪೀಂಟು ಒಂದು ಬೋನಗನೆ ಗೊತ್ತಾಪಿನ ಆಯ್ತ ಬೇನೆ ಕೆಲವು ಪೀಂಟುಜಿ ಬೆಗರ್ದು ಚಂಡಿ ಆದು ಬಸಲೆ ಆದಿತ್ತ ಒಂಜಿ ಪತ್ತಾನಗನೆ 15 14 ಮುಟ್ಟ ಬತ್ತನು ಕಡೇಕ ಬಂಡೀರು ನಾನು ಒಂಜಿ ಒರಿದಿನ ಬಂಡೀರು ಆವು ಈತಾನು 14 ನಾನು ಒಂಜಿಗೆ ದಾದ ಎರಡು ದಾದ ಅನ್ಕೆಂಡ ದಾಲಜ್ಜಿ ಗಾಲಿನ ಒಯ್ತು ಉಲಾಯಿ ಉಂತಾಯಿರ ಬಂಡೀರು ಈತು ಮಲ್ತ ನನ್ನ ಗಾಲಿ ಉಂತಾಯಿರ ದಾದ ಎರಡು ಬಂಡು ಗಾಲಿ ಒಯ್ತ ಸ್ಟ್ರಿಕ್ಟ್ the ಯೋಗಾಸನದ ಮಾಸ್ಟರ್ ಸೈಲೆಂಟ್ ಜಾಗೆ ಗಾಲಿ ಒಯ್ತ ಒಂಚೂರು ಬರ್ತುಡೆ ಮಾಸ್ಟರ್ ಬಂಡೀರು ಅವು ದಾದ ಕೇಂದಿರು ಯಾನ್ ಬಂಡೆ ಮಾಸ್ಟರ್ ಓಲ ಗಾಲಿ ಲೀಕ ಒಂದುಂಡು ಬಂಡೆ ಐಗಾರ ಬಂಡಿ ರಂಚ ಮಾತಾ ಅಪ್ಪಜಿ ನಿಗುಲು ಒಂಜು ಅನ್ಬ್ಲೆ ಮೂಂಕುನು ಕೈಟು ಬಿರೆಲ್ಡು ಒತ್ತು ಬತ್ತಲೆ ಬಂಡೇರು ಯಾನ್ ಬಂಡೆ ಮಾಸ್ಟರ್ ಅಲ್ಪ ಗಾಲಿ ಲೀಕ್ ಆಯ್ಲಿಕ್ಕನೆ ಬಿರೆಲ್ಡು ಒತ್ತು ಬತ್ತದ ಆತನ ಮಾಸ್ಟರ್ ಬಂಡೆ ಅರೆಗ ಅರ್ಥ ಆಯ್ತು ಛೇ ನಿಕುಲು ಒಂಜಿ ಮಾರ ನಿಕುಲು ಒಂಜು ಅನ್ಬ್ಲೆ ನಿಕುಲು ಪಿರೋರ ಮಲ್ಬ್ಲೆ ಇತ್ತೆ ಗಾಲಿ ಹೋಯ್ತದ್ದು ಮೂಂಕುನು ಒತ್ತು ಬತ್ತಲೆ ಬಂಡೇರು ಸರಿ ಯಾವ ಇತ್ತೆ ಗಾಲಿ ಪಿರೋರ ಹೋಯ್ತ ಮೂಂಕುಲ್ಲ ಬತ್ಯ ಆಡಲ ಮಾಸ್ಟರ್ ಬಂಡೇರು నువ్వు ಮೂಂಕುನು ಊಂದು ದೀಪಕಲ್ಲ ನನ್ ಒಲ್ತುರ್ದು ಮಾರ ಲೀಕ್ ಆವೊಂದುಂಡು ಗೆಂಡಿರು ಯಾನ್ ಪಂಡೆ ಮಾಸ್ಟರ್ ಅವು ಮೂಂಕುಡು ಬಾಯ್ಡು ಲೀಕ್ ಆವೊಂದಿಜ್ಜಿ ಅವು ಬೇತಿನೇ ಜಾಗೆಡ್ ಲೀಕ್ ಆವೊಂದುಂಡು ಮಾಸ್ಟರ್ ಯಾನ್ ಪಂಡೆ. Thank you. ಕೆಲವು ವಸ್ತುಲೇನು ಮಾತ್ರ ನಮ್ಮ ಸಾಮಾನ್ಯವಾದ ತೂಪ ದಾದಂದು ಪಂಡ ಕೆಲವು ಇಡ್ಲಿ ಇಂದು ಪನ್ಪ ನಮ್ಮ ನಮ್ಮ ಸಾಮಾನ್ಯವಾದ ಕುಡ್ಲದಕ್ಕಲು ಪನ್ಪ ಇಡ್ಲಿ ದೋಸೆ ಮತ್ತು ಎಂಗುಲು ಕಂಡು ಬರ್ತೀನಿ ಅದನ್ನು ಉಡುಪಿ ದಕ್ಕಲು ಬೇರೆ ಎಂಗುಲು ಕಂಡು ಬರ್ತೀನಿ ಬ್ಯಾಂಗ್ಳೂರು ದಕ್ಕಲು ಬೇರೆ ಎಂಗುಲು ಕಂಡು ಬರ್ತೀನಿ ಕೇರಳ ದಕ್ಕಲು ಬೇರೆ ಎಂಗುಲು ಕಂಡು ಬರ್ತೀನಿ ತಮಿಳ್ನಾಡು ದಕ್ಕಲು ಬೇರೆ ಎಂಗುಲು ಕಂಡು ಬರ್ತೀನಿ ಆಂಡ ನಿಕುಲ್ ನಿಕುಲ್ ಆಂಡ ಸರಿ ಸ್ವಾಮಿ ಸುರೂಕು ಏರ್ ಮಲ್ತೀನಿ ಇಡ್ಲಿ ಅವು ಗೊತ್ತಾವಡತ ಇಡ್ಲಿ ಸುರೂಕು ಏರ್ ಮಲ್ತೀನಿ ಆ ಪುದರೆಂಚೆ ಬತ್ತನು ಅಂಚಿಂದ ಯಾನ್ ಕೆಲವು ಸಂಶೋಧನೆ ಮಾತ ಮಲ್ತೊಂದು ಪೋನಾಗ ಹೆಂಗೆ ಕೆಲವು ಮಾತ ವಿಷಯ ತಿಕ್ಕನು ಸುರೂಕಾದ ಬಾಸುಮತಿ ರೈಸ್ ಅವು ಕುಂದಾಪುರದಂಚೆ ಆತಿನವು ಏರು ಕಂಡು ಬತ್ತೀನಿ ಬಣ್ಣ ಸುಮತಿ ನಿಗ್ಲೇ ಗೊತ್ತಿಜ ಅದು ಏರೆಗ್ಲ ಸುಮತಿ ಪನ್ಪುಣ ಪೊಣ್ಣಗು ಒಂಜಿ ಪೋಣಗು ಒಂಜಿ ಕುಂಟುದ ರಾಶಿ ಒಂಜಿ ಇತ್ತು ಬಾರ್ ತಿಕ್ಕಣು ಆ ಬಾರ್ನ ಬತ್ತೊಂದು ಹಾಲು ತುಯ್ಯಲು ಬಾರಿ ಕಮ್ಮೆನದ ಬಾರ್ ಹಾಲು ಪೋದು ನಮ್ಮ ಪೂವಪ್ಪಣ್ಣನ ಕಂಡೋಡು ಪೋದು ಪಂಡಲು ಪೂವಪ್ಪಣ್ಣ ಎಂಡೊಂತೆ ಬಾರುಂಡು ಇರ್ನ ಕಂಡೋಡು ಬಿರ್ಕೊಡ ಕೆಂಡಾಲು ಐಕಾರು ಬೊರ್ಚಿ ಎಂಡ ಬಿರ್ಕು ದಿನ ಬಾರುಂಡು ಎಂಕ್ ಬೊರ್ಚಿ ಬಂಡೇರು ಪಿರೊಂಜಿ ಗಂಡಾಗ ಪೋಯಲ ಅವಲ್ಲ ಬೊರ್ಚಿ ಬಂಡೇರು ಕಡೆಕ್ ಮೂಲ್ದಾದ ಮಂತಲ್ ಇಲ್ಲಡೆ ಒಂಜಿ ಎಲ್ಲಿಯ ಗುರಿ ಮಂತದ್ದು ಬಾರಿ ಬಂಗ ಬತ್ತದು ಲತ್ ದತ್ತದ ಮಾತ ಕಂಡನ್ ಬಾರ್ ಮಾತ ಬಿರ್ಕ್ಯಲು ಐಟ್ ಬುಲೆ ಮಲ್ಲಾದು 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 ಬಾರ್ ಬನ್ನಾಗ ಭಾರಿ ಕಮ್ಮೆನೆ ಬರ್ರೆ ಸುರಾನ್ ಊರಿಡಿಕ ಕಮ್ಮೆನೆ ಅವು ತೂನಾಗ ಓಪನ್ ಮಂತೂನಾಗ ಭಾರಿ ಶೋಕದಾರಿ ಊರುಡು ಮಾತಿರೆಲ್ಲ ಭಾರಿ ಶೋಕಾಣ್ ಇನ್ನು ಎಂಚಿನ ಇನ್ನು ಬಣ್ಣಾಗ ಭಾರಿ ಶೋಕದಾರಿ ಅವು ಎಂಚಿನ ಅವು ಸುಮತಿ ಕಂದಿನೊಂಜಿ ಬಾರವು ಅಂದ ಅಪ್ಪಗ ಊರದ ಮಾತ ಕಂಡದ ಕುಲ್ಲ ಲೆಪ್ಪೆರ ಸುರುಮಂತೇರು ಆ ಬಾರ್ ಬತ್ತೊಂದು ಮನೆಗೆ ಬಾಸುಮತಿ ಏನು ಬಂಡೇರು ಸುಮತಿ ಬಾಸುಮತಿ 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 ಪಂದು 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 ಅರಿತ ಬುದಾರು ಬಾಸುಮತಿ ಪಂದಾಯಿ. Thank you. ಪಿರೋಂಜಿ ನಿಕುಲು ಗುಲಾಬ್ ಜಾಮೂನ್ ಯಾಪಾಲ ತಿನ್ಪಾರು ಗುಲಾಬ್ ಜಾಮೂನ್ ಎಂಚಾಯನಿ ಕಂಡು ಬತ್ತಿನಕುಲು ಏರು ಬಾಕಿದ ವಿಷಯ ಎಂಗುದಿ ಗುಲಾಬ್ ಜಾಮೂನ್ ಅಣ್ಣ ಗುಲಾಬಿ ಬೊಕ್ಕ ಜಾಮೂನ ರಡ್ಡು ಜನ ಇಲ್ಲಡ ಒಂಜಿ ಫಂಕ್ಷನ್ ಇತ್ತಂದು ಗುಲಾಬಿಲ ಜಾಮೂನಲ್ಲ ಒಂಜಿ ಐಟಮ್ ಮಲ್ಪೆರ ಪಿದಾಡಿಯರು ಐಟ್ ಗುಲಾಬಿ ಎಂಜಿನ ಗೋಲಿ ಬಜದಲೆಕ ಎಲ್ಲೆಲ್ಲಿ ಒಂಜಿ ಉಂಡೆ ಮಲ್ತದ ಎಂಚಿನ ಮಲ್ಪೆರ ಅನ್ಪಿದಾಡ್ನಿ ಜಮುನಕ್ಕೆ ಎಂಜಿನ ಮಲ್ತೀರು ಆರೊಂಜಿ ಸಕ್ಕರೆದ ಪಾಕ ಮಲ್ತದ ಎಂಚಿನ ಒಂಜಿ ಮಲ್ಪೆರ ಪಿದಾಡಿಯರು ಆಂಡ ಗುಲಾಬಿ ಅಂತುಂಡ ಜಮುನ ಕಾಪುಜಿ ಜಮುನ ಅಂತುಂಡ ಗುಲಾಬಿ ಕಾಪುಜಿ ಗುಲಾಬಿ ಎಂಜೆ ಮಲ್ತೀರು ಅರ್ನ ಉಂಡೆ ಎಂದೆತ್ತದು ನೇಟು ಪಾಡ್ರೆ ಸುರು ಮಲ್ತದ ಕಲಪೆರ ಸುರು ಮಲ್ತೀರು ಜಮುನಕ ಬಂಡೇರು ಎಂಕ್ ಗ್ಯಾಸ್ ಬೋರ್ಡ್ ಒಂಜೆ ದಿಕ್ಕೆಲು ಉಪ್ಪುನು ಸಾರಿ ದಿಕ್ಕೆಲು ಉಪ್ಪುನು ಎಂಕ್ ದಿಕ್ಕೆಲು ಬೋಡು ಮೊಕಲ್ನ ಗಲಟ್ಯಾನ್ ಗಲಟ್ಯಾನ್ ಮೇರು ಆಯ್ನ ಗೋಲಿ ಬಜದ ಲೆಕ್ಕಂತಿನ ಪೀಸುನು ಒಂಜಿ ಬಾಜನಡ ಪಾರ್ದಿತ್ತೇರು ಮೊಕಲ್ನ ಗಲಟೆಡ್ ಎಂಜಿನ ಈ ಗೋಲಿ ಬಜೆ ಪೂರ್ತಿ ಸಕ್ಕರೆದ ಪಾಕ ಬೂರು ಅವಳು ಅರ್ಜೆಂಟ್ ಉಂಡು ಫುಡ್ಡುದ ಆರು ರಪಕ ಬತ್ತೀರು ಆಂಡ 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 ಅಂತ ಬಂದು ನೆಂದೆತ್ತು ಕೊನೆಯರು ಮೊಕಲ್ನ ಗಲಾಟೆ ಆವಂದೇ ಉಂಡು ಆವಂದಿತ್ತು ಲೆಕ್ಕನೆ ಇಂದು ಕೊನೋ ತಿಂದಿರು ತಿಂದುನ ಭಾರಿ ಶೋಕ್ ಟೇಸ್ಟ್ ಆದಿತ್ತು ನಾವು ಇಂದು ಏರು ಮಲ್ತೀನಿ ಇಂದು ಗುಲಾಬಿ ಜಾಮೂನ ಮಲ್ತೀನಿ ಏರು ಗುಲಾಬಿ ಜಾಮೂನ ಗುಲಾಬಿ ಜಾಮೂನ ಗುಲಾಬಿ ಜಾಮೂನ ಇದು ಗುಲಾಬ್ ಜಾಮೂನ ಇನ್ನು ಪುದಾರ್ thank you ಇಂಜಿನ ಮಸ್ತುಂದು ನನ್ನರ ಪನ್ ಪ್ಯಾನು ಇತ್ತ ಹಾಸ್ಯದ ಕಡೆತ ಭಾಗ ಬರಂದ್ರೆ ನಲ್ಲಾತ ಹಾಸ್ಯಲಿಲ್ಲ ಟೈಮಿಲ್ಲ ನಂಗೆ ಮಸ್ತ್ ಶಾರ್ಟ್ ಮಲ್ದೇರು ಸೊ ಒಂಜಿ ಗಂಟೆ ಎಂಕೆ ಯಾವಜಿ ಬಾತೇರ್ರೆ ನನ್ನ 55 ನಿಮಿಷ ಮಂದನ 5 ನಿಮಿಷ ಕಟ್ಟಾತನು ಸರಿ ಹಾಸ್ಯದ ದುಂಬದ ಭಾಗ ಬರ್ಪ ಬಾರಿ ದುಂಬು ನಮ್ಮ ಊರಿದ್ದೀನಿ ಕಂಡ ನಾಟಕಲು ಯುವಕೆರೆ ಸಂಘ ಯುವಕೆರೆ ಗುಂಪು ಮಲ್ತೊಂತಿನ ನಾಟಕ ಕಂಡ ನಾಟಕ ನೇಟು ದುಂಬು ಮಾತ ಪ್ರಾಕ್ಟೀಸ್ ಮಲ್ಪರೆ ಟೈಮ್ ಯಾವೊಂದು ಜಾನು ದಾಯ ಬಣ್ಣ ಬೇಲೆಗೆ ಪೋದು ಬತ್ತದು ನಾಟಕ ಮಲ್ಪೊಡಿತನು ಅಂಚೆ ಅದು ಪ್ರಾಕ್ಟೀಸ್ ಇಜ್ಜಿ ಅಂದ್ರೆ ನಾಟಕಲಿಡಿ ಅಂಚಿಂಚಿ ಅವನಿದ್ದ ಬಂಡ ಹಾಳ ಅವನಿತ್ತ ಹಣ ಎಂಚಾಣ್ಲ ಮಲ್ತ ನಾಟಕ ಒಂಜಿ ಮಂತ ಮುಗಿತೊಂದಿತ್ತೇರು ಹಣ ಎಂಕೊಂಜಿ ಕೊಟ್ಟು ದ್ವಿಯರ ದಿನತಿಗೆ ನಂಜೆ ಬಂಡ ಆಂದಂತ ನಾಟಕ ಮ್ಯೂಸಿಕ್ ದಾರ್ ಪೊಸತ್ತು ಕೀಬೋರ್ಡ್ ದಾರ್ ಕೀಬೋರ್ಡ್ ದಾರ್ಲ ಪೊಸತ್ತು ಅರ್ನ ಕೀಬೋರ್ಡ್ಲ ಪೊಸತ್ತು ಸ್ಟೇಜ್ ಮಿತ್ತ ಸೀನ್ ಎಂಜಿನ ಬಂಡ ಒರಿ ಪಿರೋರಿ ಅನ್ನ ಗನ್ನಡು ಶೂಟ್ ಮಲ್ತ ಕೇರ್ಪುನ ಸೀನ್ ಐಗ ಕೀಬೋರ್ಡ್ ದಾರಿಗೆ ಮ್ಯೂಸಿಕ್ ಹೊರತನ ಗನ್ನಡು ಶೂಟ್ ಮಲ್ಪುನ ಆ ಮ್ಯೂಸಿಕ್ ಅರೆಗೆ ತಿಕ್ಕಂದೆ ನಾಟಕಡಿ ಓಡೋಡಿ ಪೋದು ತುಯರೆ ಮಾತ್ರ ಬಾರಿ ಗಮ್ಮತ್ತಿತ್ತು ಆ ಸೀನನ್ನು ಮಲ್ತು ತೋಜ ಒಂದಿಲ್ಲ ಒರಿ ಪಿರೋರಿಯನ್ ಕೆರಿಯರೆ ಸ್ಟೇಜ್ ಮಿತ್ತ ಬರೋದಿಲ್ಲ ಜಗ್ಗ ಈ ಎನ್ನ ಬೇಲೆಗೆ ಬಾರಿ ಅಡ್ಡ ಬರೋದಿಲ್ಲ ಈ ಎನ್ನ ಬೇಲೆಗೆ ಬಾರಿ ಅಡ್ಡ ಬರೋದಿಲ್ಲ ಜಗ್ಗೆ ಜಗ್ಗೆ ಎಲ್ಲ ಮಲ್ಲಾರ ಒಟ್ಟು ಹಾಯ್ ಅವಲಿ ಅಂತ ಅಂದ ದಾದ ನಿನ್ನ ದಾದ ನಿನ್ನ ದಾದಿನ್ನ ಬೇ ಕೆರಿಯರೆ ರೆಡಿಯಾದೆ ವೈದ್ಯ ಅಂಚನ ಅಂಚಾಂಡ ಇಂದಾ ತಿನ್ನು ಸೈಲ ಪಂದು ಕೀಬೋರ್ಡ್ದಾರನ ಮ್ಯೂಸಿಕ್ ಬಿದಾರ್ದಿಚ್ಚಿ ಯಾರು ಪಾಪ ನಾಡೊಂದು ಎತ್ತಿನ ಬಟನ್ ಮಾತ ಒತ್ತೀರು ಕೀಬೋರ್ಡ್ದಾರನ ಮ್ಯೂಸಿಕ್ ತಿಕ್ಕೋಜಿ ಸರಿ ಸ್ಟೇಜ್ ಮಿತ್ರ ಎರಡನೇ ಸಲ ಶೂಟ್ ಮಲ್ತಂಡ ಮ್ಯೂಸಿಕ್ ಬರೋದು ಎರಡನೇ ಸಲ ಶೂಟ್ ಮಾಡ್ತೆ ಕೊರ್ಲೆ ಮರ ಸಾವು ಆರು ಪಾಪ ನಾಡೊಂದಿಲ್ಲ ಎತ್ತಿನ ಬಟನ್ ಮಾತ ಒತ್ತೀರು ಗನ್ನದ ಮ್ಯೂಸಿಕ್ ದಿಕ್ಕುಜಾರಿ ಭಾರಿ ಟೆನ್ಷನ್ ಉಳ್ಳೇರು ಸ್ಟೇಜ್ ಮಿತ್ತಲದು ಪೂಜಾರ ಸರಿ ಸ್ಟೇಜ್ ಮಿತ್ತ ಮೂಜಿನ ಸಲ ಶೂಟ್ ಮಲ್ತಂಡ ಮ್ಯೂಸಿಕ್ ಬರೋದು ಮೂಜಿನ ಸಲ ಶೂಟ್ ಮಲ್ತೆ ಮ್ಯೂಸಿಕ್ ಬರ್ಪೂಜಿಂದ ಗೊತ್ತಾಣ ತೆಂಚಾಳ ಮತ್ತು ನಾಟಕ ತಿರ್ಗಾವಡದು ಐಕ್ ಬದುಕಿ I ಬದುಕಿ ನೀನು ಬದುಕಿನಿ ಬದುಕಿನಿ ಬಂದು ಗನ್ನಂದೆದ್ದು ಕಿಸೆ ತೊಲಾಯ್ತಿದ್ದು ಬಿಡಿ ಇಂದೇನು ಮಾತ ಪಾಪ ಕೀಬೋರ್ಡ್ ದಾರ್ತು ಓ ನಿಜಾಣ ಆರು ಎಕಾಡ್ದಿಂಚ ಮ್ಯೂಸಿಕ್ ನಾಡ್ ನೆಟ್ಟಿತ್ತೇರು ಇತ್ತಾರೆ ಮ್ಯೂಸಿಕ್ ತಿಕ್ಕನು ಮ್ಯೂಸಿಕ್ ತಿಕ್ಕಿನ ಖುಷಿಟ್ಟು ಕೊರ್ದು ಬಿಡಿ ಅರ್ನ ಬೇಲೆ ಮ್ಯೂಸಿಕ್ ಆಯ್ಲಕನೆ ಸ್ವಲ್ಪ ಜಗ್ಗಾಗಿ ಸೈರ ಬಂತೀರಿ ಡೈರೆಕ್ಟರ್ ಜಗ್ಗಿ ಗನ್ ಬುಡಂದೆ ಜಗ್ಗೆ ಕಾಲಿ thank you.